ಬಾರಿ ಮಂಗೋಲ್ಲ ಗುಡು ಜನ ಹಂಗ ಏಯ್ ಸುಳ್ಯಗೆ ಪೋಯರ ದುಂಬು ದೀಪಾವಳಿ ಪರ್ವದ ಮಹಾತೆರೆಗಳ ಶುಭಾಶಯಗಳು ಎಂಚಲರ್ ಮಾತ ಹುಷಾರಾಗ ಬಂದೆ ಕೋಡೆ ಇನಿ ಬಜಿಲ್ ಬಾಡ್ನ ಕಾರ್ಯಕ್ರಮ ಪೂರ ನಮ್ಮ ಹಿಂದೂ ಸಂಪ್ರದಾಯ ಉಂಡು ಇನಿ ಕಾಂಡೆ ಕುಟುಂಬದ ಇಲ್ಲ ಒಂಜಿ ಕುಟುಂಬ ಇಲ್ಲ ತೀರ್ಬೋದು ತೆರಂಚ ಅಗ್ಲ ಆಡಿ ಪೋತು ಬಟ್ ಕಾಂಡೆ 5 ಗಂಟೆ ಲಕ್ಕದ ಪೋತು ಅಲ್ಪ ಬಜಿಲ್ ಬಾರ್ದು ಬರ್ತೆ ಬತ್ತದ ಇತ್ತೆ ಕೂಡ ಸುಳ್ಯದ ಹಂಚಿ ಪೋಂದುಲ್ಲೆ ನಮ್ಮ ಮಾಮನ ಮಗೆಲ ಬೊಕ್ಕ ಮಲ್ಲ ಮಾಮೂಲ ಯೋಚನೆ ತೀರ್ದಿರ ಅಂಚಾಗ್ಲ ಬಜಿಲ್ ಬಾಡ್ನ ಕಾರ್ಯಕ್ರಮ ಇಂತೆ ಆಡೆ ಪೋಂದುಲ್ಲ ಅಂಚೆ ಸುಳ್ಯಾಡುಲ್ಲೆ ಈತೆ ಆಡೆ ಪೋತು ಇನ್ನು ಇಲ್ಲ ತುಡರ್ದು ಇಬ್ಬ ಕಾರ್ಯಕ್ರಮ ಉಂಡು ವೀಡಿಯೋ ನಿಗ್ಲೆ ಪಾಡುವೇನೆ ಅದಕ್ಕೋಸ್ಕರ ಈ ಒಂಜಿ ವ್ಲಾಗ್ ಪೆತ್ತಗ್ ಪೂಜೆ ಉಂಡು ಪೆತ್ತ ಪೂಜೆ ಅಂತ ಅಂಚನೆ ಪಟಾಕಿಯಲ್ಲಿ ಮತ್ತೆ ಬರ್ಸ ಗೊತ್ತುಜಿ ಬರ್ಸದ ಅಂದ್ರೆ ಒಂಜು ಆರಾಂಡ್ ಏನಿಲ್ಲ ಗೊತ್ತುಜಿ ಬರ್ಸ ಇಜ್ಜಿ ಬಂಡ ಬೆಟರ್ ಶರತ್ ನೀವು ಡ್ರೆಸ್ ಸ್ಮಾರ್ಟ್ ಸುಳ್ಯ ರೂಪಣ ಸೊ ಆರ್ನಾಡೆ ಪೋತು ಒಂಜಿ ಎಲ್ಲಿ ರೀಲ್ಸ್ ಮಾಲ್ತು ಏನು ಸೀದಾ ಅಮ್ಮನೆಲ್ಲ ಕೋಡಿ ಪೋದಿತ್ತೇರು ಅಮ್ಮ ಅಲ್ಪೋಲೇರು ಅಮ್ಮನೆಲ್ಲ ಸುಳ್ಯ ಅರಂತೋಡು ಅಂಚ ಅಲ್ಪೋಲೇರು ಆರ್ನ ಕಪ್ಪೋದು ಏನು ಅಲ್ಪ ಬೋದು ಬಜಿಲ್ಪುರ ಪಾಡ್ನ ಕಾರ್ಯಕ್ರಮ ಅದಕ್ಕೆ ಒಂದ್ಸ ರಿಟರ್ನ್ ಬರ್ತನ ಒಂಜಿನಿತ ಮುಲ್ಪದ ಸುಳ್ಯದ ಸಿಗು ಜಲ್ಲೆ ಮಟ್ಟ ರೀಲ್ಸ್ ಮಾಲ್ತು ಹೋದು ಏನು ಸೀದಾ ಅರಂತೋಡು ಉಪಿದ ನಂಚಿನ ಒಂಜಿ ಏನು ಸೀದತ್ತೆ ಶರತ್ ನಾಡೆ ಪೋಪೆ ಓಕೆ ಎಸ್ ನೀವು ಡ್ರೆಸ್ ಮಾಡಿದೆ ಮೂರು ಮಿತ್ತು ಪುನಃ ರೈಸ್ ಹೋಯ್ ಅಲ್ಪ ನಮ್ಮ ಶರತ್ ಉಲ್ಲೇರು ಪಾತೇರ್ದು ಎಂಜೆಸ್ಟ್ ಪಂಡದ ಒಂಜಿ ರೀಲ್ಸ್ ಸೀದಾ ಮುಲ್ಪರ್ದು ಅರಂತೋಡು ಮಡಿಕೇರಿ ರೂಟ್ ತೊಗೊಂಡಲ್ಲೇ ಹೋಯ್ ಶರತ್ತು ಪೇರು ಮಸ್ತ್ ಫಾರ್ಮ್ ಆದಿತ್ತೇವೆ Yes bro, hi. Hi. Bro, hi. Sharat. Yes, ನಮಗಂದ್ರೆ ಡ್ರೆಸ್ ಶಾಪ್ ಸರಿ ಯಾನಿಗಳಿಗೆ ಬುಕ್ ಮುಲ್ಪ ಬಿದ ಅನ್ನೋದಕ್ಕೆ ಓಕೆ ಮೆಲ್ಲ ಮಾರೆ ಬಿದ್ದರೆ ಗೊತ್ತು ಸಂಕ್ಲಿತ ಪೋದು ಅಮ್ಮಲ್ಲೇ ತೊಂದು ಬರ್ತೇನೆ ಸುಳ್ಯದ್ದು ಅಮ್ಮನ ಇಲ್ಲಾಗ ಹೋತು ಇತ್ತ ಇಲ್ಲಾಗ ಹೋಂದಿಲ್ಲ ಇಲ್ಲಲ್ಲಿ ಹೋತು ದೀಪಾವಳಿದ ಕಾರ್ಯಕ್ರಮ ಸೊ ಸುಳ್ಯ ಕರೀದಿ ನಾನು ಗುಂಬ್ರಾಗ ಎತ್ತೊಂದಿಲ್ಲ ಇಬ್ಬರ ಅಭ್ಯಾಸವ ಹಂಗ ಏಯ್ ಓ ಮಂಗೇರೆ ಮಂಗೇರ್ನ ರಾಸಿ ಉಂಡು ಮಂಗೇರ್ನ ಕೂಡ ತುಪ್ಪಲೆ ಬಲ್ತು ಬಾರಿ ಮಂಗಲ್ಲ ಗುಡು ಜನ ಒಂಚೂರು ಪರಂದು ಪೂರ ಬಾಡಿ ಆಯ್ಕೆ ಅವ ತುಪ್ಪಲ್ಲ ಮಂಗನ್ನೇ ಏಯ್ ಏಯ್ ಬಾ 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 ಯಾಕೆ ಎರಡು ಪತ್ಪಾದಲ್ಲ ಚೋಲ್ತೀನಿ ಅವು ಕೆಕ್ಕಲ್ ಗತ್ತೀಪನ ಅದ ಕಾಯಿ ಕಾಟ ಇರ್ಲಕ್ಕ ಸರಿ ಪಾಪ ಬರ್ಸದಿಲ್ಲ ಬರ್ಪುನಿ ಪೂರ ಲೈಟ್ ಪೂರ ರೆಡಿ ಆಯ್ತು ಗುಡು ದೀಪ ಪೂರ ಫಿಕ್ಸ್ ಅಂಬಿಡು ಬಂದಂಗೆ ಅಡ್ಡೆ ಬರ್ಸ ಸರಿ ಬೇಜಾರುಂಡು ಬರ್ಸ ಪೂರ ಓಡನ್ನು ಕಾತು ಇಪ್ಪಂಜಿ ಎಲ್ಮ ಗಂಟೆ ಕಾತವಲ್ಲ ಆಜರೆ 7 ಗಂಟೆ ಆತಂದು ದೀಪ ಪೂರ ದಿಯರುಂಡು ಸೊ ಅಯ್ಯೋ ಬರ್ಸ ಎಂಜಿ ದಾದ ಗೈಸ್ ಬರ್ಸದೊಂಜಿ ಹನೆ ಬರನೆ ಬಾರಿ ಬಂಗ ಆತಂದು ಸತ್ಯ ಬೇಜಾರ ನೀನು ಬರ್ಸ ನಿಂತು ದಯ ಬಂಡ ಕಾತ ಆಲೆಲ್ಲ ಜೆತ್ತಿತ್ತೆ ಆಯ್ಲೆಲ್ಲ ಅಕ್ಕಿ ಲಕ್ಕದ ನನಗ ಆಯ್ಲ ಜೆತ್ತು ಲಕ್ಕಿ ಆಂಡಲಂಚೂರು ಬರ್ಸ ಬಿಡೋದೊಂದು ಪಟಾಕಿ ದಾಸೆ ಬಿಡಿ ಹಂಗೆ ತುಡರ್ದು ಪವನ ಕಾರ್ಯಕ್ರಮ ಉಂಟು ಸೊ ಅಂಚ ದೀಪಲ ಅಲ್ಪರ್ದ ಆತ ದೀಯ ಯಾವ ಈ ತಾನ ಬರ್ಸ ಬರೋನು ಇಂಚದಲ್ಲಿಗೆ ಎಲ್ಲಿಯ ಬರ್ಸ ಆಗ್ತದೆ ಕೋಟೆ ಮೂರನಿ ಪೂರ ತೆಡ್ಲು ಬತ್ತು ಪೂರ ಪೋಯಿಂತು ನಂಗೆ ಆಜಿ ಅಂಟೆ ಆಜರೆ 7 ಗಂಟೆದಲ್ಲೇ ಬರ್ಸ ಪೂರ ಪೋಯಿಂತು ಎಲ್ಲಿ ಅಟ್ಟು ಪಿರಿ ಇತ್ತು ಕಂಪ್ಲೀಟ್ ಪೋಯಿಂತು ಇನ್ನೆಂಚತ್ತು ಇನ್ನೆಂಚು ಮರಿಯಲ್ ಸುರಲಿಕ್ಕ ಬರೋ ಒಂದೊಂದು ಬರ್ಸ ಅಪ್ಪಿತ್ತೆಂಚೂರು ಎಚ್ಚರಿಕೆ ಅದು ಖುಷಿ ಇಟ್ಟಲ್ಲಿ ತುಳಸಿ ಪರ್ಪಗೆ ಎಂಕಲ್ ಪಟಾಕಿ ಪೂರ ಎಲ್ಲಿ ಒಂಚೂರು ಪಟಾಕಿ ಉಂಡು ಸೈನ್ ಪಡ ಪಡೋದಿಲ್ಲ ಇನಿ ಬರ್ಸಾಡ್ ಬಲಿ
ಅಪ್ಪು ಹಾಯ್ ಮ್ಯಾಮ್ಲೆ ಅಪ್ಪು ಆಪಲ್ ಅಕ್ಕದು ಇಲ್ಲೇ ನೀ ಇಂಗ್ಲು ಪೂರ ಅರೇಂಜ್ಮೆಂಟ್ ಮಾಲ್ದ ದಾಲ ಸುಕ್ಕೇಜಿ ಬರ್ಸಟ್ ಅಮ್ಮನಪ್ಪು కరెంట్ లైట్లో ఉన్నా లైట్ కరెంట్ పోనా ఇది కరెంట్ అదా ఈడకి ఇన్వర్టర్తో ಬರ್ಪಿದದ ಇನ್ನು ಪಂಪದ దాదాపు 50 దాకా సామి వెళ్తాను తాత సామి వెళ్తారప్పు గట్టి పాప మెల్ల మేలు తాగు దాదాపు అమ్మ దాదాపు అవును ఖాళీ అంతే ಸುರು ಇನ್ನಿಂದು ಸುರು ಗಡ್ಡಿ ಅಯ್ಯೋ ಬರ್ಸ ಬುಡ್ಜಾನೆ ಬರ್ಸ ಇನ್ನಿತ್ತ ಎಂಕ್ಲ ದೀಪಾವಳಿ ಈತ ಈತೆ ನಾನು ದಾಲ ಇಜ್ಜಿ ಫಂಡ್ ಸುಖಜ್ಜಿ ಬರ್ಸ ಎಂಡ್ ಮಾಡ್ಕೊಂಡಲ್ಲೇ ಬಂದು ನೆಕ್ಸ್ಟ್ ಆಗುತ್ತೆ ಇನ್ನು ಈತೆ ಆದಿತ್ತು ಫುಲ್ ಬರ್ಸ ಸೊ ಟಾಟಾ ಬಾಯ್ ಬಾಯ್.